हाय नमस्कार मातेरेग्लेन चल्लार पूरा संडे कांडे कांडे तच्चना स्टार्ट आतन मोलु दादे इनी दादे कैटरिंग ಏನೇ ಏನಿಲ್ಲ ಇವರು ಫುಲ್ ಬಿಸಿ ಅಂದತೆ ಕ್ಯಾಟರಿಂಗ್ ಅದು ದಿನಲ್ಲ ಕ್ಯಾಟರಿಂಗ್ ಉಪ್ಪುಂಡೇರೆ ಈಗ ದಿನಲ್ಲ ಕ್ಯಾಟರಿಂಗ್ ಉಪ್ಪು ಅಂದೆ ಅವು ಕೈ ಟೆನ್ಷನ್ ಅವೈತು ಬಾದೆ ಮಾಮ ಬಾದೆ ಎಂದು ಪುಟ್ಟು ಮಗನಗ ಫ್ರೂಟ್ಸ್ ಕಟ್ ಮಲ್ಪನ ಪಾಡುವೇರೆ ಅವೇನು ಐಕ್ ಏನ ಬಾಡಿ ಇರ್ಲೈಕೆ ಪಾಡಿನಿ ಇನಿ ಫ್ರೂಟ್ಸ್ ದ ಅಂಗಡಿ ಇರ್ತಾ ಪುಟ್ಟು ಕಂಡ ಓ ಪುರ ಫ್ರೂಟ್ಸ್ ಉಂಡಿನಿ ಏನ ಪುರ ಫ್ರೂಟ್ಸ್ ಉಂಡು ಅವು ಎಂಚಿನ ಸೌಂಡ್ ಆಪಿನಿ ಪೂಕಿ ಫ್ರೂಟ್ಸ್ ಕಟ್ ಮಲ್ಪನೆಲ್ಲ ಪೂಕಿ ಉಡ್ಪಿನಿ ಇರು ಕುಲ್ಲನೆಲ್ಲ ಅಕ್ಕನ ಸೌಂಡ್ ಆಪುಂಡತ ಓ ಪುರ ಫ್ರೂಟ್ಸ್ ಉಂಡು ನೆಟ್ಟಿತ್ತೆ ಅಂದು ಗಂಡಕಾಯಿಲ್ಲ ಬಚ್ಚಂಕಾಯಿಲ್ಲನೆ ಇಂಗ್ಲಿಷ್ ಇರ್ದ ಅನ್ ಪೇರ ಈಗ ಬಚ್ಚಂಕಾಯಿಗೆ ಪೈನಾಪಲ್ ಅನ್ಪಿನಿ ಬಚ್ಚಂಕಾಯಿಗೆ ದಾದೆ ಅನ್ಪಿನಿ ವಾಟರ್ ಮೆಲನ್ ಅತೆ ಅಂದು ಗೊತ್ತಿದ್ದೀರಿ ನೆನಪೋತೀನಿ ಅಂದು ಬಚ್ಚಂಕಾಯಿಗೆ ವಾಟರ್ ಮೆಲನ್ ಅನ್ಪಿನಿ ಗಂಡಕಾಯಿಗೆ ಪಪ್ಪಾಯ ಅನ್ಪಿನಿ ಅದೇ ಇನ್ನು ನಮಗೇನ ಸ್ಪೆಷಲ್ ಏನೇನಿ ಇಲ್ಲಡು ದಾಲ ಮಲ್ದಜೇರೆ ದಾದ ಅನ್ಪುಗ ಕೋರಿ ರೊಟ್ಟಿ ಅನ್ಪುಗನೆ ಅಮ್ಮಗೆ ಇನ್ನು ಕೋರಿ ರೊಟ್ಟಿ ಅನ್ಪೇರಿಗೆ ಅಮ್ಮ ಅವೇ ಕೋರಿ ರೊಟ್ಟಿ ಮನ್ಪೇರಿಗೆ ಅಮ್ಮ ರೆಡಿ ಮನ್ಪೇರಿಗೆ ಕೋರಿಗೆ ಅಂದಿನಿತ್ತೆ ಬೋದು ಕೋರಿ ಅವಳು ಕಟ್ ಮಲ್ಪನ ಬುಲ್ಪುಂಡತೆ ಅವಳು ಕೋರಿ ಮಲ್ಪನ ಬುಲ್ಪುಂಡೆ ಅಂದೆ ಎಂಚ ಬುಲ್ಪುನ ಕಟ್ ಮಲ್ಪೊಡ್ಚಿ ಬಂದು ಬುಲ್ಪುಂಡೆ ಪಾಪತೆ ಅಂದು ತಿಂಡ್ರೆ ಬಲ್ಲಿ ಅಂದೆ ಅಯ್ಯಯ್ಯ ಛೇ ನನ್ನ ಬೊರ್ಚಾತೆ ತಿಂಪಿನಿ ಓಕೆ ಅಂಚ ಪೋಪೇರ ತೊರ್ತೊಂದು ಬೋಡವೇನು ದೊಂಕೋಡು ಪೆಡಲ್ ಓಲು ರೋಡ್ ಬರ್ಚಿ ದೊಂಬು ಉಂಡತೆ ದೊಂಬು ಪೋಯ್ ಬೊಕ್ಕ ಬೈ ಅಡ್ಗೊಬ್ಬುಗ ಅವೇ ತಾಂಟವೇನಾಯಿ ತಾಂಟವನ್ನು ಅಂಚ ಪುರ ತಾಂಟವೇರ ತಾಗೊಂಡಿಯ ಮಣ್ಣಾಕ ನಾಕಲು ಬರ್ತೀವಿ ಸೋನಿ ತಂದೆ ಮಣ್ಣಾಕ ಗೊಬ್ಬೊಂದಲ್ಲಿರೋ ಪೋಪರ ಪೋಲಿ ತಚ್ಚನ ಫ್ರೆಂಡ್ ಬೈದೀನಿ ಅದೇ ಒಂದು ಏರ ತಚ್ಚನ ಮಣ್ಣಾಕ ಅದೇ ಅಯ್ಯ ಗೊಬ್ಬನ ತೋಜವನ ಮಣ್ಣಾಕ ಗೊಬ್ಬರ ಮಣ್ಣಾಕ ಒಂದು ತೂವಡ್ಗೆ ತಚ್ಚನ ಗೊಬ್ಬನವೇ ನೀ ಆಡ್ಬೇಕಂತ ಅದರಲ್ಲಿ ಹೇಳಿದ್ದು ಇದು ಕನ್ನಡ ಪಾತ್ರೆಗೆ ಮಣ್ಣಾಕಡ ಕನ್ನಡ ಬರ್ಪುಂಡೆ ತಚ್ಚುಗು ಬರ್ಪುಜೆ ಬರ್ಪುಂಡೆ ಮೊನ್ನ ಅವನ ಹತ್ರ ಕನ್ನಡ ಮಾತಾಡ ಆಯ್ತಾ ನಿಂಗೆ ತುಳು ಬರ್ತದ ಇಲ್ಲ ಈರ ತೋಜಲ್ಲಿ ಮನ್ನಕ್ಕ ಇದು ಎಂತ ಗಾಡಿಯ ಮನ್ನಕ್ಕ ಯಾವ್ದಿದು ಆಂಬುಲೆನ್ಸ್ ವೆರಿ ಗುಡ್
ತಚ್ಚು ಗೊತ್ತುಂಡತೆ ಅವು ಗೊತ್ತಿಲ್ಲ ದಾದ ಮಲ್ಪೇರು ಅವು ನೆಟ್ಟು ಲೈಟ್ ಮಾಡ್ಬೇಕು ಲೈಟ್ ಮಲ್ಪಲೆ ಅಮ್ಮ ಮಾಡ್ಬಿಡಮ್ಮ ನೆಟ್ಟ ತಿಟ್ಟು ಓದು ಬೈಲೆ ಅವು ಅಮ್ಮ ಮಾಡ್ಬಿಡ ಇಂಚೆ ಒಯ್ತಿದ ಅವು ಕೋತು ಅಯ್ಯೇ ಅಮ್ಮ ಸರಿ ಅಂದ ಮಲ್ಪಲೆ ಈಗ ತೋರ್ಸ್ಪಲ್ಲ ಅಕ್ಕಗ ಸ್ಕೂಟರ್ ಅದು ಬೈಕ್ ಅಕ್ಕ ಕುಲ್ಲರಿ ಬಿಡೋದು ಗೊಬ್ಬಡು ಅವ ಅಕ್ಕ ಕಾರ್ ಕುಲ್ಲಾಡು ಇದು ನಾವು ಬ್ಲೂ ಕಲರ್ದ ಗಾಡಿ ಕನ್ನೆ ಪೊಲೆ ಅಕ್ಕ ಕುಲ್ಲರ ಅಲ್ಲಿ ಉಂಟು ಒಳಗೆ ಉಂಟು ಒಳಗೆ ಉಂಟು ತಕೊಂಬವನು ಹೋಗಿ ಇರೆಗೆ ಖಾಲಿ ಇತ್ತೆ ಕುಲ್ಲರೆ ಮಾತ್ರ ಅವೇ ಅವ ಅಕ್ಕ ಇರೆಗಿಲ್ಲ ನಿಖಲ್ ಒಟ್ಟು ಗೊಬ್ಬರ ಇರುತ್ತೆ ಒಟ್ಟು ಗೊಬ್ಬರ ನಿಖಲಿ ಅವೇ ಅಯ್ಯ ಇರ್ನಾನೆ ಇರೆಗೆ ಅಕ್ಕ ಚೂರು ಕುಲ್ಲುನು ಅಯ್ಯ ಒಟ್ಟು ಗೊಬ್ಬಲೆ ಅದೇ ಅವನಿಗೆ ಕಾರ್ ಬೇಕಂತೆ ಮನೆ ನೀನು ಇದು ಪೊಲೆ ಒಟ್ಟು ಗೊಬ್ಬುನ್ ಅವೇ ಒಟ್ಟು ಕುಲ್ಲ ಇದು ದಿಯಕ್ಕಲ್ಲ ಇರ್ಲ ಕುಲ್ಲೋತ್ತಾರೆ ಎಲ್ಲೆಡಿ ಇರ್ಲ ಮನ್ನಕ್ಕಲ್ಲ ಇಟ್ಟು ಒಟ್ಟು ಕುಲ್ಲೋತ್ತಾರೆ ಅದೇ ಮನ್ನಕ್ಕ ಮನ್ನಕ್ಕ ಗೊತ್ತುಂಟು ಮಲ್ಲಕ್ಕ ಮಲ್ಲಾತದೆ ಕ್ಲೀನಿಂಗ್ ಅವನುಂಡು ಕೋರಿದ ಖಾಲಿ ಕ್ಲೀನಿಂಗ್ ದ ಬೇಲೆ ಎನ್ನತ್ತು ಬಗದ ಪೂರ ಎನ್ನ ಬೇಲೆ ಅಲ್ಲಿಗೆ ಮಲ್ಪನಾಗ ಕೋರಿ ಮಲ್ಪನಾಗ ಉರುವಾಪಿಂಗೆ ತಿನ್ನ ಅದ ಅಲಾಪುಜಿ ತಿನ್ನ ಟೇಸ್ಟ್ ಉಪ್ಪುಂಡು ಅಂದೆ ಎಂತ ಬರ್ತೀಯಾ ಮಾ ಮನ್ನಿದ್ದಾಳೆ ಅಲ್ಲಿ ಮಾ ಇತ್ತೆ ತಚ್ಚಲ ಮನ್ಯಕ್ಕಲ್ಲ ಫ್ರೆಂಡ್ಸ್ ಆಯರ್ ಮನ್ಯ ಕೊಲ್ಲರಪ್ಪ ಎಲ್ಲಿಯ ಮನ್ನಿ ನಾನು ಹುಡುಕುದು ಮನ್ನೆಯನ್ನು ಇಲ್ಲಿಯಾ ಕೋರಿ ರೊಟ್ಟಿ ಅಮ್ಮನ ಕೋರಿ ರೊಟ್ಟಿ ಒಂದೊಂದಕ್ಕೆ ಒಕ್ಕ ಬೇಯರೆ ದೀಕ ರಸಕ್ ಅವೇ ಕೋರಿ ರೊಟ್ಟಿ ತುಳುನಾಡು ಸ್ಪೆಷಲ್ ಕೋರಿ ರೊಟ್ಟಿ ತಚ್ಚ ಬಲೆ ಇರ್ನ ಇಷ್ಟಾನೆ ಇರಕ್ಕೆ ಇಷ್ಟಾನೆ ಕೋರಿ ರೊಟ್ಟಿ ಇಷ್ಟ ಆತಜೆ ಉಪ್ಪು ಇಷ್ಟ ಆತನೆ ಕೋರಿ ರೊಟ್ಟಿ ಇಷ್ಟ ಆತಜೆ ಇರೆಗೆ ಏರ್ ಮಲ್ತಿನ ಇಷ್ಟ ಆಪಿನ ಅಮ್ಮ ಮಲ್ತಿನಾನೆ ಪಪ್ಪ ಮಲ್ತಿನಾನೆ ಪಪ್ಪ ಮಲ್ತಿನಾನೆ ಬೇಜಾರ ಮಾತ್ರ ಮಲ್ದ ಗಂಜಿ ಆತ ನೀರ್ನ ಅವೇ ನನ್ನ ಬಕ್ಕ ಟೇಸ್ಟ್ ದುಃಖ ಅದೇ ಕೋರಿ ರೊಟ್ಟಿದ ತೂಪಾರ ಅಮ್ಮ ಮಲ್ದಿನ ಏನ್ ಚಾಪಣಪ್ಪ ಪಪ್ಪ ಮಲ್ದಿನ ಅಜ್ಜಿ ಅಮ್ಮ ಮಲ್ದಿನ ಸೂಪರ್ ಅಭಿನ ಅದೇ ಬೋಲೋ ಬೇಜಾರ ಓಕೆ ಬಕ್ಕ ತೂಕ ನನ್ನ ಟೇಸ್ಟ್ ಅದೇ ಜನ ಮೀ ಒಂದುಲ್ಲೆ ಬೀನ್ ಬ್ಯಾಗಡ್ ಮೀ ಪಿನ್ಗೆ ಇರ್ಬೇಕು ತಚ್ಚುಗು ಮೀದು ಮೀದು ಸಾಕಾಣ ಅಂದು ಎಂಜಿನ ಕುಲ್ಲರೆ ಬಿಡು ಪೂಜೆ ಮೀ ಹೊಡಿಕೆ ಅಯ್ಯೋ ತಚ್ಚು ದಾದು ಇಲ್ಲ ನಮಸ್ತೆ ಮೀದಾಂಡಿ ಅನ್ನ ಮೀದಾಂಡಿ ಇರ್ಮೀದೆ ನನ್ನ ಪಪ್ಪ ನನಗೆ ಇರ್ಮಿಲೆ ಏನೋ ಬಾಡ್ನಿ ಸಾಬೂನ್ ಬಾಡ್ನ್ಯಾ ದಾದಲ್ ತಿನ್ನಪ್ಪು ಅಂದೆ ಸ್ಟೆಪ್ಪುಡ ಒಪ್ಪ ಮೆಲ್ಲ ನನ್ನ ಬೂರ ನೋಡ್ಚಿ ಇಲ್ಲದ ಅವಸ್ಥೆ ತಲೆ ಕುಲ್ಲರಗೆ ಜಾಗ ಅಜ್ಜಿ ಇಲ್ಲಿ ಇಡೀ ಗೊಬ್ಬು ನನಗೆ ಜಂಚಾತನಿತ್ತೆ ಇಲ್ಲ ಒಂದೇ ಗೊಬ್ಬು ನಾನೇ ಬಾದೆ ತಚ್ಚು ಒಂದು ಗ್ಯಾಸ ಇರ್ನ ಏನಲ್ಕು ಸೈಕಲ್ ಗಾಡಿ ಶಿವಾಜನ ಕೋರಿ ರೊಟ್ಟಿ ರೆಡಿ ತಚ್ಚು ಕೋರಿ ರೊಟ್ಟಿ ತಿಂತಾನೆ ರೆಡಿ ಟು ಈಟ್ ಇಂಚಿ ಬಲ್ಲೆ ಎದ್ರ ಬಲ್ಲೆ ಹೆಂಗೆ ತೋಜು ಹೆಂಗತಿ ಕೂಜಿ ಏರ ಅಮ್ಮ ಇರಾಗೇನ ರೊಟ್ಟಿ ಚೆಚ್ಚ ಕೊಡ್ ಬನ್ನೆ ತಪ್ಪು ತಿನ್ನೆ ರೊಟ್ಟಿಪ್ಪ ಏನ್ ಚಂಡು ಬನ್ನಿ
ಎಂಚಾತ್ ಕೊಕ್ಕ ರೊಟ್ಟಿ ಕ್ಯಾಮರಾಗೆ ಬಂದ್ಬಿಡು ಸೂಪರ್ ಆಯ್ತು ನಂದು ಅದೇ ಏರ್ ಮಲ್ದಿನಿ ಏನ್ ಮಾಡ್ತೀನಿ ನೀನು ಪಪ್ಪ ನಿಂಗೆ ಬೇಜಾರಾಗಿಲ್ಲ ಅಂಚ ಮೊನ್ನೆ ಅಮ್ಮದ ಬೋಡು ಪಪ್ಪದ ಬೋಡು ಅಮ್ಮನ ಬೋಡು ಪಪ್ಪದ ಬೋಡು ಅದೇ ಇದು ತಿನ್ಪವನೇ ಇದಕ್ಕೇನ ಚೆಚ್ಚನೆ ಅವೇ ఒక చెచ్చ కూడా పన్నది ఒక కొంచెం చెచ్చర మళ్ళీ నేను అమ్మ ఉన్నాయి మళ్ళీ ఏం పవలే అమ్మ కూర రొట్టి తినొచ్చి ರೊಟ್ಟಿ ಕಾಣೋಡಿರಲ್ಲ ರೊಟ್ಟಿ ಬಾರ್ದು ಕೋರಿ ಇಟ್ಟಿ ಬೋದೆ ಪಪ್ಪ ನಂಗೆ ತಿಂಬೆ ಮಗ ಪಪ್ಪ ತಿಂಬೆ ವಾ ಹುಷಾರಿ ಬಾರಿ ఏం చేద్దండి కూర రొట్టి సూపరే కారం అండి ಕಾಜೆ ಇರ್ತದೆ ಇಂಚಿ ಬನ್ನಿ ಅವ್ರು ಇರ್ತೋ ಜೂಜಾರಲ್ಲಿ ಎತ್ತ ತೋಜಿ ಅವ್ರಿಗೆ ತಿಂದ್ರೆ ಬೋಡೆ ನಿಕಲಿ ಅಮ್ಮ ಮಲ್ದಿನ ಕೂರ ರೊಟ್ಟಿ ಎಂಚ ಉಂಡು ತೂಕ ನಂಗನಿ ಕೋಕಮ ಬಾಡ್ಲಾಯ್ತಾತು ಅದೇ ಎಂಚ ಉಂಡಪ್ಪ ಇದೆಲ್ಲ ರೊಟ್ಟಿ ಬಾರ್ದು ಕಾಣೋಡೆ ಏನಪ್ಪಂಡ ಐಟಿ ತಿನ್ಪಾರ ಪಪ್ಪ ನೊಟ್ಟೆ ಓಕೆ ನನ್ನ ತಿನ್ಕ ಪೂರ ಖಾಲಿ ಅನ್ಪುಗ ಅದೇ ವಿಡಿಯೋ ಯಾವತ್ತೆ ಎಣ್ಣೆ ಮಲ್ಪುಗಾನೆ ಪನ್ಲೆ ನೀ ಚಂದ ಬಕ ಏಕ್ ಮೈ ಬಿಲೆ ಚೆ ಮೈ ಬಿಲೆ ಅಂಜನೆ ಬಕ ಚಕ್ಕ ಮೈ ಬಿಲೆ ಅಂಜನೆ ನನ್ನ ಸ್ಟೇಜ್ ಹೋಗ್ತಿಕ್ಕು ಗಾಡ ಮತ ಬಾಯ್ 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 ಬಾಯ್